ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಣ ಅಂತೆಲ್ಲ ತೊಲೆ ಮಸ್ತ್ ದಿನ ಬ್ಲಾಗ್ ಮಲ್ಪ ಅಂದೆ ಇನ್ನಿದ್ರೆ ಊರ್ದು ಬಿಣ್ಣೂರ ಬತ್ತೇರು ಅಂಚಂಕ್ಲ ಮಾತೆಲ್ಲ ಒಂಜಿ ಸಂಡೆ ಒಂಜಿ ಲಾಂಗ್ ಟ್ರಾವೆಲ್ ಮಂತಂದಿಲ್ಲ ತೊಲೆ ಎಂಕ್ಲೊಟ್ಟಿಗೆ ಹೊಸ ಬಿನ್ನೇರ ಆರುಷಿ ಇಲ್ಲ ಓಕ್ಕ ಆರುಷಿ ಆಯನ್ ಪೋಂಗ ಹಾಯ್ పోయి నాన్న ఉంటున్నా ఉంది ఏసీ గీసీ మేడం. లెట్స్ గో పేరు ఎందుకండి అయితే ఓ అయితే దూరా ఒక మంచి గురించి పోయింది దే ఓకే అండి అండి సరే సరే Chinny, sing a song. We are going to eat. ತೊಲೆ ಬಂದಿತ್ತು ಒಂಜಿ ಎಂಕ್ಲ ಒಂಜಿ ಲಂಚ್ ಬಂಕುದಿಲ್ಲ ಟೀಮ್ ಲಂಚ್ ಅದೇ ಪೂರ ಸದಸ್ಯರುಳ್ಳೇರು ಮಮ್ಮಿಲಳ ಬಂಗುಲಳ ಚಿಕ್ಕಿಲಳ ಮಾಮಿಲ್ಲೇರು ಮಾಮೂಲೇರು ಬಂದನ ತೊಲೆ ಕರ್ಡ್ ರೈಸ್ ಉಂಡು ನಾನಾ ರೀತಿಯ ಭೋಜನಗಳ ಆವೊಂದುಂಡು ಪೂರ ಒಣಸು ಪೂರ ಮಲ್ತುದು ಇಷ್ಟಂಗಳ ಪೋಪುನ ಓಕೆ ತುಲೆ ಫ್ರೆಂಡ್ಸ್ ಇತ್ತೆ ಅದೆತ್ತ ಎಂಟ್ರೆನ್ಸ್ ಉಂಡೆ ನ್ಯಾಷನಲ್ ಪಾರ್ಕ್ದ ತುಲೆ ಎಂಟ್ರೆನ್ಸ್ ಇತ್ತೆ ಉಳಾಯಿ പോകുന്നില്ല ಎಂಕಲ ಬರ್ಸು ಚಂಡಿ ಒಂದು ಬರೋದಿಲ್ಲ ಹಾಗೆ ಒಂದು ಫ್ಯಾನ್ ಪೂರ ಬರ್ಸು ಇಲ್ಲ ಎಲ್ಲ ಹಿಂಗಾಗ್ತದಂತ ಪೂರ ಫ್ರೆಂಡ್ಸ್ ಇತ್ತೆ ಸಫರ್ದ ಟಿಕೆಟ್ ಇರೋದು ಇರ್ತದೆ ಎ ಸಿ ಬಸ್ ಕಾತೋದಿಲ್ಲ ಕೂರಸೋದಿಲ್ಲ ಎದುರದ ಪೂರ ವೀಡಿಯೋದ ಪೇರು ಆಯ್ತು ಎಂಕ್ಲೆ ಮಮ್ಮಿ ಪಕ್ಕ ಟಿಕೆಟ್ ಎತ್ತಾಳೆ ಅಂಚದ ಎಂಕ್ಲೆ ಪಣೀತ್ ಇಂದು ಆಣ ಎಂಕ್ಲೆ ಬಲ್ತದ ಬಲ್ತದ ಹೊತ್ತ ಎಂಕ್ಲ ವೀಡಿಯೋ ಪೂರ ಮಲ್ಪೇರ ಆಗಿ ರೋಡ್ದ ಮಧ್ಯೆ ಮಲ್ಲ ಜಾಣೆ ಅಂತದ್ದು ಸಫಾರಿ ಪೋನ ಟೈಮ್ ಜನಕ್ಕೆ ಕೂಡ ಸಿಕ್ಕಾಪಟ್ಟಲ್ಲರು
ಎಂಕಲ ಬಟರ್ಫ್ಲೈ ಪಾರ್ಕ್ದೊಳ ಬರ್ತದ ತಲೆ ಮುಲ್ಪಂಜದಲ್ಲಿ ರೆಸ್ಟೋರೆಂಟ್ ಉಂಟು ನೀಟದು ತಲೆ ಜಿಲ್ ವ್ಯೂ ರೆಸ್ಟೋರೆಂಟ್ ಈ ರೀತಿದು ಸೊ ಸಿಕ್ಕಾಪಟ್ಟೆ ಶೋಕ್ ತೋಜುದುಂಡು ಮೂಳೆ ಎದುರುಡುಲ್ಲೇ ಇರ್ತದೆ ಬಂಗುಲ್ಲಲು ಮಾತೆಲ್ಲ ಉಳ್ಳೇರು ಮೂಳೆ ತಿರುಗು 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 ಇಲ್ಲ ಬಂಗುಗಳ ಭಯಂಕರ ಖುಷಿ ಆದ್ರೆ ಅದ ಬಂಗು ಅಲ್ಪ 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 ಎದುರದ್ದು ಬಂಗು ಚಿನ್ನ ಚಾಚೊಂದುಲ್ಲಾಲು ತುಲೆ ಹಾಯ್ ಬನ್ ಪೌರಶಿ ಎಂಕಲೈತೆ ಈ ಒಂಜಿ ದೆಟ್ಟುಲ್ಲ ದೆಟ್ಟ ಬಂಡ ದೆಟ್ಟು ಬರ್ಸ ಮೀನು ಬತ್ತನ ಫುಲ್ಲು ನೀರು ಪೂರ್ನಲ್ಲ ಬರ್ಸ ಬರಂದ್ರೆ ಉಂಡು ನೀರು ಪೂರಂದ್ರೆ ಉಂಡು ಫುಲ್ಲಡು ಬಂಗ ಒಂಜಿ ಫ್ಲವರ್ ತೆಗಿರ್ತದೆ ಲೈಫ್ ಫುಡ್ ಒಂಜಿ ನಿಗ್ಲು ಎಡ್ಡೆ ಒಂಜಿ ಎಂಜಾಯ್ಮೆಂಟ್ ಕೊಡೋಣ ಒಂಚೂರು ಪ್ಲೇಸಿಗೆ ಬರೋಡಾಕೊಂಡು ತುಲೆ ಎನ್ನೊಟ್ಟಿಗೆ ಪೂರ ಸದಸ್ಯರು ಅక్కడ ಅಭಿಪ್ರಾಯಕ್ಕೆ ಉಂಟ ಎಂಚ ಪೂರ ಎಕ್ಸ್ಪೀರಿಯನ್ಸ್ ಆತನ ಒಂದು ಹಾಂ ಮೈನ್ ಅದಕ್ಕೆ ಪಲ್ಲೆ ಈ ಪಲ್ಲ ತುಕ ಐದಕ್ಕ ಸಫಾರಿ ಫುಲ್ ಫೇಲ್ ಆಗ್ತದೆ ಕಂಡ ದಾಲ ಇಜ್ಜಂಡು ಪೂರ ಸಾಂಕುನ ಪ್ರಾಣಿಗಳು ಮಾತ್ರ ಇದ್ದಕ್ಕಿದ್ದಾನೆ ಓಕೆ ಅಂಚೆಂಕಲ್ಲ ಪ್ರಾಣಿಗಳು ಸಾಂಕುಗ ಜಂಡಿಗೆ ಸಫಾರಿಗೆ ಅಂದಿಕ್ಲ ಅಭಿಪ್ರಾಯ ಅಲ್ಲೇ ಓಕೆ ಬನ್ನಿ ಎಷ್ಟು ಇಂಚಿದು ನೀರಿನ ಅಭಿಪ್ರಾಯ ಬಲ್ಲ ಸಫಾರಿ ಕಾಸು ಬರ್ನಕ್ಕೆ ಆತು ವರ್ತ ತೋಜು ಅಂದ ಪ್ರಕಾರ ಓಕೆ ಸಫಾರಿ ಓಕೆ ಎಂತ ಅಂದಟ್ಟು ಕೊಣಪ್ತಾ ಇರ್ಬೋದು ಆತ ಐಟಮ್ ದಾಲ ಇತ್ತು ಕ್ಲಿಯರ್ ದಾಲ ನಿನ್ನದಾಯ್ತು ನೀರಿನ ಅಭಿಪ್ರಾಯ ಆರು ಜನ ಅಭಿಪ್ರಾಯ ಆರು ಜನ ಟಿಕ್ ಟಿಕ್ ಸಿಕ್ಕಾಪಟ್ಟೆ ಬರ್ಸ ಬರೋದುಂಟು ಅಂಚದ ಎಂಕ್ಲೆಗೆ ಫುಲ್ಲು ಈ ಪಾರ್ಕ್ದಲ್ಲ ಈಗ ಪೋಯರ್ ಹಾಕ್ತಿ ಸೊ ಇಡೀಗೆ ಎಂಡೆ ಮಂತದಲ್ಲ ಒಳ್ಳೆ ಬರ್ಸ ಬಣ್ಣ ಸಿಕ್ಕಾಪಟ್ಟೆ ಬರ್ತಾ ಮೂಳೆ ಪೂರ ಫುಲ್ಲು ನೀರು ಬೂರ್ದು ಎಂಕ್ಲೆಗೆ ಅಂಚಿ ಪೋಯರ್ಲ ಬಜ್ಜಿ ಪಂಡ ಆತೊಂಜಿ ಬರ್ಸ ಬರೋದುಂಡು ಸೊ ಟೈಮ್ ನಮ್ಮಳು ಸಿಕ್ಕಾಪಟ್ಟೆ 5 ಗಂಟೆ ಒಂದು ಬರ್ತದೆ ಒಳ್ಳೆ ಮೂಳೆ ಬರ್ಸ ಸಿಕ್ಕಾಪಟ್ಟೆ ಬರ್ಸ ಇಂಚೆ ಬರ್ಸ ಬರ್ತನೋದ್ರೆ ಮಲ್ಪೊಂಜಿ ಉಂತುನೊಂಜಿ ವ್ಯವಸ್ಥೆ ಆತೊಂಜಿ ಮಲ್ಲಡೆ ಇಜ್ಜಿ ಪಂಡ ಪೂರ ನೀರು ಬೂರ್ಲು ಇಡೀ ಪಾರ್ಕ್ ಸುತ್ತೋಡೋದು ಪ್ಲಾನ್ ಮಾಡ್ತಾನೆ ಬಟ್ ಬರ್ಸ ಬರ್ಬಿದಾರ ಸಿಕ್ಕಾಪಟ್ಟೆ ಬರ್ಸ ಬರೋದುಂಡು ಎಂಕ್ಲ ಪ್ಲಾನ್ ಇದಕ್ಕೆ ಅವು ಕ್ಯಾನ್ಸಲ್ ಆಂಡು ದಯಪಂಡ ಪೋಯರ್ ಹಾಕಿ ಚೂರು ಬರ್ಸ ಬರ್ತದೆ ಫುಲ್ಲು ಡಿಸ್ಟರ್ಬ್ ಆಗ್ಬೋದು ಅಂಚದ್ದು ನೆಕ್ಸ್ಟ್ ವೀಡಿಯೋ ಎಂಕ್ಲ ಸಿಕ್ಕುವ ಓಕೆನಾ ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಗ್ಲ ವಿಡಿಯೋಗೆ ಒಂದು ಲೈಕ್ ಕೊಡಲಿ ಅಂಚೆ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಆಗಲಿ ಹೊಸ ಹೊಸ ಕನ್ನಡ ಜೊತೆ ಎಂಗ್ಲ ಬರ್ತೊಂದು ಬಾಯಿ ಕ್ಯಾಮ್ರಾಮ್ಯಾನ್ ಅರುಣ ಜೊತೆ ಚಂದ್ರ ಮೇಪು ಲೈಟ್ಸ್ ಮ್ಯಾನ್ ಆಚರಣ ಜೊತೆ ಬನ್ನರ್ಘಟ್ಟೆ ಜೀಬ್ರಾ ಜೊತೆ ಬಾಯ್ ಬಾಯ್